ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರೂ ಮಾತೆಲ್ಲ ಸೌಖ್ಯ ಅಂದೇನುವೆ ಯಾನು ಕನ್ನಡ ಕದಿಪ್ಪೆ ಎಂಕ್ ಕಮೆಂಟೆಡ್ ಬರ್ಕೊಂಡು ಎನ್ನ ಮಗೆಯವರಿಗೆ ಏನು ಇರು ಕನ್ನಡಕ ಇರ್ನ ಕನ್ನಡಕ ಒಂದೊಂದು 4 ವರ್ಷದ ಬಾಲೆಗೆ ಕೇಂಡುಗೆ ಏನು ಕನ್ನಡಕ ದೀಜಿಂಡ ನಿಕ್ಕದ ಸ್ವಿಚ್ ಬಣ್ಣ ಕೊತ್ತು ಅಂಚ ಕನ್ನಡಕ ದೀಕ ದಾಯ ಪಕ್ಕಡೆ ಬಾ ಜೋಕ್ಲೆಗೆ 4 ವರ್ಷದ ಬಾಲೆಗೆ ಎನ್ನ ವೀಡಿಯೋ ತುನಗ ಅರ್ನ ಕನ್ನಡಕ ಉಂಡು ಒಂದಕ್ಕೇನು ಹೇಗೆ ಅನ್ ಕನ್ನಡಕ ದೀಜಿಂಟ ಅಂಚ ಸೊ ಸ್ಟಿಕ್ಕರ್ಲ ದೀತಿಜಿ ಕೋಡೆದ ಕೂರಿದ ಕಜಿ ಪುಳಿಯಾನು ಬೆಚ್ಚ ಮತ್ತು ದುಲ್ಲೆ ತೋಜುಡೆ ಎಂಗದಾದನ ಎಂಗ್ ಟೇಸ್ಟೇ ಇಜ್ಜಿ ಬಾಯಿಗೆ ಟೇಸ್ಟ್ ಇಜ್ಜಿ ಬೊಕ್ಕ ಬಾಯಿಗೆ ಟೇಸ್ಟ್ ಇಜ್ಜಿ ಬೊಕ್ಕ ಬಡವ ಇಜ್ಜಿ ಬೊಕ್ಕೊಂಥರ ಸ್ಮೆಲ್ ಇಜ್ಜಾವೆ ತಾದಂದು ಗೊತ್ತಾಗುಜಿ ಉಡಲ್ಡೊಲ್ಲ ಒಂಥರ ಜ್ವರ ಬರ್ಪಲೆಕ್ಕ ಫೀಲ ಏನಂತ ಇಜ್ಜಿ ಜ್ವರ ಇಜ್ಜಿ ಅಂಟಲ್ಲ ಒಂಥರ. ಸೊ ಮೊಬೈಲ್ ಚಾರ್ಜ್ ಇಜ್ಜಿ ಏನು ಲಾಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಚಾರ್ಜ್ ಉಂಟ ಇಜ್ಜ ಅಂತೂ ಇಜ್ಜಿ ಅಂಚ ಇನಿ ದಿನ ಶನಿವಾರ ತುಕ ಇನಿ ಕಜ್ಪುಂಡು ಒಂದು ಕೋರಿದ ಅಂತ ಉಂಡು ತುಕ ಬೇತದಲ್ಲ ಮನಪುನ ಒಂದು ತೂಡು ಕೂದಲು ಬಾಯಿ ಪತ್ತುಚಿ ನುಪ್ಪು ನನ್ನ ದಿಯೋಡು ಕೋಡೆ ಕನಕ ಕಂತತೆ ನನ್ನ ಇನಿ ದಿಕ್ಕೆಲ್ಲೆ ದಿಯೋಡು ಅಂಚ ಗಂಟೆ ಎಡ್ಮರಂಡಿ ಇನಿ ಮೋಡ ಒಕ್ಕ ದೊಂಬಿಚ್ಚಿ ಬರ್ಸಾರ್ಪುಂಡ ಈ ಮೋಡಗೆ ಕೆಲವು ಒಂದು ಶುರು ಬೊಕ ಇತ್ತೆ ಮುಲಿ ನುಂಗುನ ಟೈಮ್ ಅತ್ತೆ ಇತ್ತೆ ಒಂದು ಪೂರ ಜಾಸ್ತಿಗೆ ಜೋಕ್ಲೆಗ್ ಜ್ವರ ಶೀತ ತೆಮ್ಮ ಪೂರ ಜಾಸ್ತಿ ದೊಂಬಿಚ್ಚಿ ಗಂಟೆ ಎಡುಮ ಕರಿಂಡಿ ಎಡುಮ ರ್ಯಾಂಡ್ ಇಮ್ಮೆನವ್ರಿ ಅಂತಲಿ ಚೈತನೆ ಕಾದಂಬೆವು ವಾ ಚೆಪ್ಪಟ್ ದೇ ಸರಿ ತುಲೇನ್ ಅಯ್ನ್ ತುಲಿ ಆಯ್ ಬೀಲ್ ಒಂಜಾಡುಂಡು ನರಕ ದಾಯ ಅಂದ್ ಬಕ ಇನ್ನಿದ್ದಾನೆ ಮೋಡ ಬರ್ಸಾರುವ ಟಿವಿ ದೀತ್ತಂಡಿ ಪನ್ನರಾಹುಜ ಈ ಟೈಮ್ ಬರ್ಪುಣ ಬರ್ಸ ಇಂದು ಟೈಮ್ಗೆ ಬರ್ಪುಣ ಉನ್ಪಾರ ಉನ್ಪಾರ ಎನ್ನದಾದ ಬೇಲೆ ಉಂಡು ಹಾಯ್ ಗೈಸ್, ಗಂಟೆ 10:09 ಯಾನೊಂದು ಬ್ರೆಡ್ ಆಮ್ಲೆಟ್ ಮನ್ಪುಗಾಂದೆ ಯಾನ್ನ ಬ್ರೇಕ್ಫಾಸ್ಟ್ ಆತಿಜಿ ಕಾಂಡೆದ ಅಂಚ ಬ್ರೆಡ್ ಆಮ್ಲೆಟ್ ಮನ್ಪುಗಾಂದು ತವ ಉಂಡು ಆಯ್ತಾ ನಾನ್ ಸ್ಟಿಕ್ ಪೂತುಂಡು ತವತ್ತ ಅಂಚ ನೆಟ್ ಮನ್ಪುಗಾಂದುಲ್ಲೆ ಒಂದು ಲಕ್ಕುಂಡ ಐಜೆ ಗೊತ್ತುಜಿ ಆಮ್ಲೆಟ್ ಟ್ರೈ ಮನ್ಪುಗ. ಸೊ ಕಾವಲ್ ಬ್ರೆಡ್ನ ಒಂದು ಬ್ರೆಡ್ ಎಂಡ ಇಪ್ಪುನು ಸ್ಲೈಸ್ ಬ್ರೆಡ್ ಅಂಡ ಶೋಕ್ ಆಪುಂಡು ಬ್ರೆಡ್ ಆಮ್ಲೆಟ್ಗೆ ಒಂದು ಬ್ರೆಡ್ ಪೊಡಿ ಆಪುಂಡು ಅತ್ತೊಂಜಿ ಇಟ್ಟೆ ಆಪುಂಡು ಅಂಚ ಮೆಣಸುರು ಕೈಪು ಕಚೂರು ರಡ್ಡು ಸೈಡ್ಲ ಚೂಚೂರು ಕೈಪುಗ ಬಿನ್ನೆಲೆ ಕೈದಿನ ಕೌಜೀಡ್ ಬಿನ್ನೆ ಪೋಪುಜೆ ಕಣ್ಣದರ ಫಲ ಚಂದ ಕೊಂಡೆ ಕಾಜಿದ ನೋಟ ಸೊ ಬ್ರೆಡ್ ಕಾಂಡ್ ಇತ್ತನ ಮಾಯ್ಕ್ ಎಣ್ಣೆ ಪಾಡ್ಕ ಎನ್ನ ಫಸ್ಟ್ ದೇರ್ ವೀಡಿಯೋ ತಗೊಂಡಿಪ್ಪಾರು ಅವೇ ಗೊತ್ತಿಪ್ಪಿ ನಾನು ಬೇರೆದದ್ದು ಬರ್ ಮಂತ್ ತಿನ್ಪೇದಿನೇ ಒಂದು ಬ್ರೆಡ್ ಆಮ್ಲೆಟ್ ಎನ್ನ ಫೇವ್ರೇಟ್ ಇತ್ತಿನೇ ಉಂಟು ಇತ್ತಲ್ಲ ಫೇವ್ರೇಟೇ ಅಂಚದಲ್ಲ ಇದೆ ಅಂಡ ಮನ್ಪಂದೆ ಮಸ್ತ್ ಟೈಮ್ ಮಾಡ್ಪಂಡ ಮಸ್ತ್ ಟೈಮ್ ಮಾಡಿ ಎತ್ತು ಯಾನಿಲ್ಲೋ ಕೆಲ ಬೊಕ್ಕ ಮಂದನೆ ಇಚ್ಚಿ
ನಮ್ಮನೆ ಇಲ್ಲೋಕೆಲ್ಲ ಇನಿ ನವೆಂಬರ್ 10 ಇನಿ ಜನವರಿ 11 ತುಡೇತ್ ತಿಂಗೊಲಾಟ ಬಿನ್ನೆರೆ ಬೈದಿನ ಗೌಜೀಡು ದಿನನೆ ಪೋಪು ಎಣ್ಣೆ ಜಾಸ್ತಿ ಆಂಡು ಕ್ರಿಸ್ಮಸ್ ಒಂದು ಎಗ್ಗಿಗೆ ಮುಂಚಿದ ಪೊಡಿ ಮಂಜೊಳದ ಪೊಡಿ ಉಪ್ಪು ಪಾಡ್ದು ಒಂದು ಮಂತಿತ್ತೆ ಕಲತ್ತಿತ್ತೆ ಶೋಕು ಸೊ ತವಟ್ಟಾಂಡ ಶೋಕ್ ಹಾಕು ನಾನ್ ಸ್ಟಿಕ್ಕಡ್ ಕುಚ್ಚೊಂಜಿ ಕಾಡ್ದು ಅಡಿಟೆ ಕುಲೋಡು ಬೊಕ್ಕ ದೊಂಕುನಾಗ ಮೇಂದು ಬುಲ್ಪರೆ ಪೊದಾವು ಜೊತ್ತುಡು ಬರೀ ಕಲಿದ ಕನ್ನಡ ಸಿರಿಗಾರ ಪಾಠ ಕೊಡು ನಮ್ಮ ಕರ್ಬದ ಕಾವಲಿ ಬೆಸ್ಟ್ ನಾನ್ ಸ್ಟಿಕ್ ಇರ್ತಿಲ್ಲ ಅಂಡ್ ನಾನ್ ಸ್ಟಿಕ್ ಇಲ್ಲ ಬೋರ್ಡು ಒಂಜಿ ರಪ್ಪ ಅದಲ್ಲ ಮನ್ಪರೆ ಒಂದು ರೊಟ್ಟಿದ ಕಾವಲಿ ಅವೆ ಯಾನ ನೆನ್ನ ನೆಕ್ ಮೀನಿಗೆ ಯೂಸ್ ಮಾಡ್ತೇನೆ ನಾವು ಮೀನಿಗೆ ಯೂಸ್ ಮಾಡ್ಬೋದು ಮೀನು ಫ್ರೈ ಮಾಡ್ತಾರೆ ರೊಟ್ಟಿಗೆ ಬಲವದ ಉಂಟು ಕಾವಲಿ ರೊಟ್ಟಿ ಮಂದಿ ಜೊತೆ ಬರಲ್ಲ ಕಪಲ್ ರೊಟ್ಟಿ ಮಾಡ್ತೀವಿ ನೆಕ್ ಟೊಮೆಟೊ ಇದನ್ನ ದಾಲ ಇತ್ತಂಡ ದಿಯೋಲಿ ಒಂದು ಏನಪ್ಪನ ಪೇರು ಒಂದು ನಮ್ಮ ಎಂತ ಮಾರ್ರೆ ಇಂಕ ಬರ್ತೀನಿ ಒಂದು ಮುಳ್ಳು ಸೌತೆ ತೆಕ್ಕಾರೆ ಇನ್ನದು ಇದು ತಿನ್ನಲಿ ಶೋಕ ಎನ್ನ ಸಿಂಪಲ್ ಬೆಳಗಿನ ಬ್ರೇಕ್ಫಾಸ್ಟ್ ಸೊ ರೆಡಿ ಮೈ ಎಗ್ ರೆಡಿ ಆಂಡ್ ಎನ್ನ ಒಂದು ಎಂಕದ ಎಗ್ ಬ್ರೆಡ್ ಆಮ್ಲೆಟ್ ರೆಡಿ ಆಂಡೆ ಇನಿ ದಾದಾದ ಇಂಕ ಉಸರಿಚ್ಚಿ ದಾದಾದ ಪಾತೆರೊಂದುಲ್ಲೆ ಅಂದ್ ಹೊರ ಎಗ್ ಬನ್ಪೆ ಹೊರ ಬ್ರೆಡ್ ಬನ್ಪೆ ಹೊರ ಬ್ರೆಡ್ ಆಮ್ಲೆಟ್ ಇಂದು ಮಂದ್ ಜೊತೆ ಸುಮಾರು ಟೈಮ್ ಮಾಡತ್ತೆ ಅಂಚ ಆಯ್ತಾ ಕುದರ್ಲ ಕನ್ಫ್ಯೂಷನ್ ಆಪ್ ಮೇರು ದಾದ ಗೊಬ್ಬೆ ಬಾಡೊಂದು ದಾದೆ ಒಂಜಿ ನಾಯಿ ಇದೇಗೆ ಬಕ್ಕೊಂತ ಕಸ ಇದೆಯೇ ಎನ್ನ 10 ಗಂಟೆದ ಕಸ ಐತೆ ಕಸ ಇಲ್ಲ ಬ್ರೆಡ್ ಆಮ್ಲೆಟ್ಲ ತಿನ್ಕೈತೆ ಚಪ್ಪಟ ಅನ್ನೋದು ಅನ್ನದು ಆಲ ಬೇಲೆ ಹತ್ತಿಜಿ ನಾನು ಅಡಿಪೊಡು ಗಂಜಿ ಗರಿ ಬಿತ್ತಿಯೋಡು ಒಕ್ಕ ಕಜಿಪು ತೂವೋಡು ಮನ್ಪುನ ಅಂದು ಒರೆಸು ನಲ ತೂವೋಡು ಮನ್ಪುನ ಅಂದು ಕುಂಟು ಪಾಡ್ನ ಉಂಡ ಅಂದು ತೂವೋಡು ಅಂಚ ಸುಮಾರು ಬೇಲೆಂಡು ಬೇಲೆ ಆಯ್ ಬೊಕ್ಕ ತಿಕ್ಕುವೆನಿ. ಹಾಯ್ ಗಾಯ್ಸ್, ಗಂಟೆ ಒಂದು ಬತ್ತುಂಡು ಎನ್ನ ಬೇಲೆ ಆಂಡ್ ಅಲ್ಪಡ್ತಡೆ ಆಂಡ್ ಹೊರತ ಬೇಲೆ ಆಂಡ್ ಇತ್ತೆಯಾನ ತಾ ಒಂದು ತುರೆನು ಮೂರ್ತು ಉಂಡು ಮಂತೊಂದುಲ್ಲೆ ತುರೆ ಉಪ್ಪು ಕರಿ ಮತ್ತೊಂದುಲ್ಲೆ ಕಜಿಪ್ಪು ಬೊಕ್ಕೋಗ್ಲ ಬೈಯಾಗ್ಲ ಇತ್ತೇನೆ ಮನ್ಪುನು ಅಂಚ ಒಂತೆ ಕೋರಿದ ಉಂಡು ಅಜ್ಜಿಗೆ ಅವೇ ಪಾರ್ದು ಕೊಡ್ಪುನು ಮಧ್ಯಾಹ್ನ ಅಂಚ ಇತ್ತೆ ನೀರುಳ್ಳಿ ಫ್ರೈ ಮಾಡ್ಬಿಟ್ಟು ಒಂದು ಲೇಟ್ ಆಯ್ನಿ ಏನ ಅಕ್ಷತಾ ಕಾಲ್ ಮಂತೆ ಬೊಕ್ಕ ಏನ ಕುಡೊರ್ತಿ ಫ್ರೆಂಡ್ ಉಲ್ಲೇರು ಸಾರಿಕಾ ವೇಣುಡ್ದಾರ ಅರೆಗ್ ಕಾಲ್ ಮಂತೆ ಕಾಲು ಅಂತಂಡ ಒಂಜಿ ಗಂಟೆ ಇಂಚ ಬೇಲೆ ಮಂತೊಂದು ಕೋಲ್ಡ್ ಪಾತೆರ್ಗ ಪನ್ನಗ ನೆಟ್ಟೆ ಕೇನುಜಿ ಪಿದಯೇ ಪೋಡು ಅಂಚ ಏಪಲತ್ತತೆ ಒಂಜಿ ಕೋಡೆಲ ಮಂದಿಜಿ ಅಕ್ಷತಡ
ಇನ್ನಿಲ್ಲ ಇಂಕಲಾವೆ ಪಾತೆರ್ದು ಲಾಸ್ಟ್ಗೆ ಪೋಪುನೆ ಬಿಗ್ ಬಾಸ್ ಕನ್ವರ್ಜೇಷನ್ಗೆ ಅಂಚ ಪಾತೆರ್ದು ಪೂರ ಆಂಡ್ ಅಂಚ ಇದ್ದಂಗೆ ಕಜಿಕ್ ಮಂಪುಗ ಅಂದ್ರೆ ಅಪ್ಪ ಪೋಡಿಕೆ ಬೇಕಿದೆ ಸೂರೆ ಉಪ್ಪು ಗಾರಿ ಇನ್ನಿತ ಸ್ಪೆಷಲ್ ಅದೇ ಅಂಚ ನಾನು ಏನು ಬೊಕ್ಕ ತಿಕ್ವೆ ಉನ್ನಸ್ ಪುರ ಅದು ತುರೆ ಉಪ್ಪು ಗಾರಿ ಮಂತದ್ದು ಒಂಜಿ ಉನ್ನಸ್ ಮನ್ಪೊಡು ಬೊಕ್ಕ ತೂಕ ಮಧ್ಯಾಹ್ನ ಬೊಕ್ಕ ದಾದಂದು ವೀಡಿಯೋ ಎಡಿಟ್ ಮನ್ಪೊಡು ಉನ್ನಸ್ ಮಂತದ ಬೊಕ್ಕ ವೀಡಿಯೋ ಎಡಿಟ್ ಮನ್ಪುನ ಬೇಲೆ ಕಾಡು ಒಂಚೂರು ತೂಯೆ ಮಿತ್ತಗೆ ವೀಡಿಯೋ ಎಡಿಟ್ ಮನ್ಪುನಾನೆ ಮಲ್ಲ ಸಮಸ್ಯೆ ಆಯ್ತು ನಿಂಗೆ ಮತ್ತೊಂದು ಕುಲ್ಲೋಡಾಚೆ ಒಂಜಿ ಗಂಟೆ 2 ಗಂಟೆ ಅಂಚ ತುಕ ಅವು ಯಾನು ಉನ್ನಸ್ ಸಾಯಿ ಬೊಕ್ಕನೆ ಏಪಲ ಮಧ್ಯಾಹ್ನ ಒಂಜಿ ವೀಡಿಯೋ ಎಡಿಟ್ ಮಧ್ಯಾಹ್ನದ ಕೊಟ್ಟು ಮಧ್ಯಾಹ್ನ ಜೆಪ್ಪರೆ ಬಲ್ಲಿಂದ ಎನ್ನು ವಿಡಿಯೋ ಎಡಿಟ್ ಮನ್ಪುನಾಗ ಒಂದ ಕನ್ನಡ ಹಾಕ್ನು ಚೂರು ಜೆಪ್ಪುಗ ಅಂತ ಜೆಪ್ಪು ಒಂಜಿ 15 ನಿಮಿಷದಾತ ಜೆತ್ತುಂಡಲ್ಲ ಬೊಕ್ಕ ಒಂಥರ ಜಡ ಅಂಚ ಓಕೆ ನಾನಿಕ್ಲೆ ನನ್ನ ಬೊಕ್ಕ ಕಜಿಪ್ಪು ಆಡೇನ ಒಂಜಿ ರಪ್ಪ ಕಜಿಪ್ಪು ರಪ್ಪ ತೋರೆತ್ತ ಕಜಿಪ್ಪು. ಹಾಯ್ ಗಾಯ್ಸ್ ಗಂಟೆ 4 ಯಾನು ಇನಿ ಜೈದು ಚವಿ ಇನಿ ಫಸ್ಟ್ ಟೈಮ್ ನಾನು ಜೈದು ಮುರದಿಂಚಿ ಜತ್ತಂದೆ ಇನಿ ದಾದವಂತೆ ಒಂಜಿ ಪ್ಯಾಂಟ್ ಒಂಜಿ ಸ್ಟಿಚ್ ಮನ್ಪರೆತ್ತನಿ ಎಲ್ಲ ಬಾಯ್ಕೆ ಉಂಡು ಪಾರುಂಡು ಮುರಾಣಿ ಅಣ್ಣೆ ಬತ್ತಿರ್ತುಲೆ ಏನಿಕ್ಲ ವೀಡಿಯೋ ತುದಿಪ್ಪಾರಿ ಎಲ್ಲ ಜಾರು ಬರ್ಪೇರು ಬೈಕೆಗೆ ಒಂದು ಅಂಚ ಎಲ್ಲ ಪಾರುಂಡು ಅಂಚ ಆಯ್ತಾ ಪ್ಯಾಂಟ್ ಒಂಚೂರು ಲೂಸ್ ಇತ್ತು ಪಾಡುನ ಐನು ಮಾಮಿನಾಡೆ ಬೋದು ಅದು ಸೂಜಿಜ್ಜಿ ಮುಡು ಸೂಜಿತ್ತು ನಾವು ಎಲ್ಲಿಯ ವಾಪುಜಿ ಅಂಚ ಮಾಮಿನಡೆ ಪೋದು ಸೂಜಿ ಕಂತದ್ದು ಅಲ್ಪೊಂತೆ ಟೈಮ್ ಪೋಂಡು ಐನು ಪೊಲ್ಲುದು ಪುರಾನಾಗ ಎತ್ತು ಪೊರ್ತಾಂಡು ಬೊಕೊಂತ ಮೊಬೈಲ್ ಒತ್ತೊಂದಿತ್ತೆ ಅಂಚ ಇನ್ನಿತ್ತಲ್ಲ ಫ್ರೆಶ್ ಇಜ್ಜನ ಜೆತ್ತು ಜಿಂಡ ಫ್ರೆಶ್ ನಮ್ಮ ಮುಂದಿಪ್ಪು ಜೆತ್ತನೊಂಥರ ಮುಗ್ಗು ಲೆಕ್ಕ ಅಂಚ ಇಪ್ಪು ಸೊ ಇತ್ತ ಯಾನು ಮುರಾಣಿ ಎಗ್ ಬೋಂಡ ಮಂದನ ಮಾತೆರ್ಲ ವೀಡಿಯೋ ತೂದಿಪ್ಪರಂದೇನು ಆಯ್ತಾ ಎಗ್ ಬೋಂಡ ಮನ್ಪುನಾಗ ಒಂತ ತೆತ್ತಿ ಮಂತಿ ಜತೆ ಆಯ್ತಾ ಕಡ್ಲೆಟ್ಟು ನಾನು ಫ್ರಿಜ್ ಅಂಚನೆ ದಿತ್ತೆ ಅಂಚ ಈಗ ದಾದ ಮನ್ಪುನ ಒಂದು ಒಂಜಿ ಕಂಡೆ ನೀರುಳ್ಳಿ ಕಟ್ ಮಂತದ್ದು ಪಾಡಿ ಐಕೆ ಪಾಡ್ದು ಇತ್ತೈನು ಬುಡ್ಕ ಬನಲೆಡಿ ಯಾನ ತುರೆತ್ತ ಉಪ್ಪು ಕರಿ ಮಂದತೆ ಅಂಚ ಒಂಜಿ ನೆಟ್ಟು ಸ್ಟೀಲ್ದ ತೋಪುಡೆ ದಿಯೆ ಎಣ್ಣೆ ನೆಟ್ಟು ದಿಯೆ ಹಾಕೊಂಡು ತೂಕ ಅಂಚ ಒಂದು ಮನ್ಪುಗ ಇನಿ ನೀರುಳ್ಳಿ ಬಜ್ಜಿ ಮತ್ತೊಂದು 4 ಗಂಟೆ ಆಂಡು ಚಾದಿ ಪುನಃ ಪೊರ್ತು ಚಾ ದಿಯರೆಂದು ನೀರು ದಿಯೆ ಕುಡದಾಲ ಮನ್ಪುಗ ಸ್ಪೆಷಲ್ ಇನಿ ವೀಡಿಯೋಡ್ಲ ಕಂಟೆಂಟ್ ದಾಲ ಇಜ್ಜತೆ ಒಂದು ದಿನೋಲ ಯಾನ್ ಸ್ಪೆಷಲ್ ಮನ್ಪೇತೆ ಒಂಜಿ ಕಂಟೆಂಟ್ಗೋಸ್ಕರ ಅಂದೆ ಮನ್ಪುನಿ ಯಾನು ಬೊಕ್ಕ ಆಪುಣದಂಚಿ ಒಂಜಿ ದಿನ ಬೊಪ್ಪುಂಡು ಒಂದು ಅಂಚ ಸೊ ಮಂತೊಂದುಲ್ಲೆ ತೂಕ ಎಂಚ ಆಪುಣೊಂದು ಎಣ್ಣೆ ಕಾಯ್ದಿಸಿ ಮುರಣಿ ಎಗ್ ಬೋಂಡದ ಎಣ್ಣೆಲ ಕಾಯ್ದಿಚ್ಚಾಂಡು ಕೆಲವರು ಪಂಡಾರು ಎಣ್ಣೆ ಕಾಯ್ದಿಚ್ಚಿ ಬೊಕ್ಕ ಎಣ್ಣೆಡು ಮುರ್ಕೊಡುಗೆ ಅವು ಆಕಿ ಎಣ್ಣೆಲ ಪಾಡ್ದಿಚ್ಚಿ ಒಂತೆ ಎಣ್ಣೆ ಪಾಡ್ತೀನಿ ನಾನು ಎಣ್ಣೆ ಉಂಡು ಯಾನು ಹೊರನೆ ಯೂಸ್ ಮಾಡ್ಬಾರ ಪೋಪುಜಿ ಬೊಕ್ಕ ಮುಗ್ಗಿಂಡ ಉಂಡತೆ ಕನಪುನಾಂಚಿನ ಪರಿಸ್ಥಿತಿ ಇಪ್ಪು ಜನಮ ಅದಕ್ಕೋಸ್ಕರ ಯಾನು ಏತು ಬೋಡ ಆತೆ ಚೂರೆ ಎಣ್ಣೆನ ಯೂಸ್ ಮನ್ಪುನು ಅವಳು ಇಂಚ ಕೈತಿನ ಎಣ್ಣೆನ ಯಾನು ಬೇತೇನೆ ಜಿಂಜ ದೀಪೆ ಐನು ಕೂಡ ಒಯ್ಕಾಂಡಲ ಆಪುಂಡು ಯೂಸ್ ಆಪುಂಡು ಆತು ಟೈಮ್ ಒರಿಯುಜಿ ಅವು ಇಂಚೆನೆ ಕಚ್ಪುಗ ಒಗ್ಗರಣೆ ಐಕನೆಕ್ಕಂದು ಯೂಸ್ ಆದು ಮುಗ್ಗಿಯುಂಡು ರಪ್ಪ ಯಾನು ಯೂಸ್ ಮನ್ಪುನೆ ಚೂರಿ ಎಣ್ಣೆತೆ ಅಂಚ ಸೊ ಎಣ್ಣೆ ಕಾರಿ ಒಂಜಿ ಗಂಟೆ ನೀರುಳ್ಳಿ ಪಾಡ್ನಿ ಬೊಕ ಅವು ಒಂದು ದಪ್ಪ ಇತ್ತನು ಮಸ್ತ್ ಯಾನು ಕೂಡ ಈಗ ಹಿಟ್ಟು ಪಾಡ್ದು ದಪ್ಪ ಮಂದಿ ಎಗ್ ಬೋಂಡಾಗ ದಪ್ಪ ಕೋಟಿಂಗ್ ಇಪ್ಪೊಡತ್ತ ಅಂದು ಒಕ್ಕಡೆ ಕಡ್ಲೆಟ್ಟಿಂದ ವೇಸ್ಟ್ ಮನ್ಪುನೊಂದು ಯಾನು ಐಕ್ ಒಂಜಿ ನೀರುಳ್ಳಿನ ಮೂಡ್ದು ಪಾಡ್ನಿ ಬಟೋಟೆ ಇಜ್ಜಾಂಡು ಇಜ್ಜಿಂದ ಬಟೋಟೆದ ಪೋಡಿ ಬಾರ್ಶೋಕ್ ಹಾಪುಂಡು ಬುಡ್ಕ ಎಣ್ಣೆ ಕಾಯಿಂಡು
ನೀರುಳ್ಳಿ ನನ್ನಂತೆಲ್ಲ ಪಾಡ್ದುಂಡ ಆತು ಒಂತೆ ಉಂದಂತೆ ಕಡ್ಲೆಟ್ಟು ಜಾಸ್ತಿ ಆಂಡ ನೀರುಳ್ಳಿ ಬಜ್ಜಿ ಎಂದು ಗೊತ್ತಾಗ್ತಿತ್ತು ನನಗೆ ಹೋಟೆಲ್ದ ನೀರುಳ್ಳಿ ಬಜ್ಜಿ ಅಂಚ ನೀರುಳ್ಳಿ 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 ಅಂಡ ಒಂದು ಎನ್ನ ಒಂದು ನೀರುಳ್ಳಿ ಬಜ್ಜಿ ಬೆಚ್ಚುಂಡು ಚಾದೀಪೆ ಒಕ್ಕ ತಿಂದು ತೋಜ ಮಸ್ತ್ ಬೆಚ್ಚು ನನ್ನ ಮೊಬೈಲ್ ಸಾಕು ಬಾ ಇಟ್ಟುಂಡ ಜಾಸ್ತಿ ನೀರುಳ್ಳಿ ದಾಯ ಪಾಡ್ರೆ ಪೋಚ್ ಪಂಡವು ఒక ಒರಿಂಡ ಬೇಸ್ಟ್ ಅತೆ ಎಂಗುಲು ಇಪ್ಪುಂಡು ರಡ್ಡೆ ಜನ ತಿನ್ನು ಸೊ ಒಂಚ ಆಯ್ತು ಚಾದಿಕ ನಾಯಿ ಹೊಗಿ ನಾಯಿ ini kayak pada kulit lah. Oh ini lah. ಇಂಚಿ ನಾವು ತುಲೆ Ini kau. ತುಲೆ ಇನ್ನೆತ್ತ ಅಂದು Ada lah kedua untuk tu. ಲಕ್ಕದಂತೀರು ಮಕ್ಕಳು ಪೂರ ರೆಡಿ ಚಾ ಪರ್ರೆ ಅನ್ನಕ ಎಂಕಲ್ನ ಅಲ್ಲೋ ಯಾಲೊಡ್ತಿ ಅಲ್ಲ ಅವಳು ರೀ ಜೊತೆ ಒಂದಿತ್ತೆ ಇತ್ನೆಟ್ಟ ಇತ್ತೆಲ್ಲ ಹಾಕೋದು ಕುಲ್ಲಿ Ada itu lah kedua. ಎಡ್ಡೆಂಡ ಎಡ್ಡೆಂಡ ಯಾವ ಒಂಜೆ Ya, konsen dah kon. ಇರೋ ಒಂಜಿ ಯಾವ ಪಚ್ಚ Konsen pada. ನಾಯಿಗೊಂದುಂಟು ಮಾಡೋರಿಗೆ ಬಾ ಚಾ ಹಾಯ್ ಗಾಯ್ಸ್ ಬಯ್ಯ ಅಂಡು ಎಂಕ್ ವೀಡಿಯೋದ ಮಂಡೆಡ ಇಚ್ಚವೆ ಬಯ್ಯ ಎನ್ ಚಾ ಪರಿ ಬೊಕ್ಕ ಇಂಚಿ ಪೇರುಗ್ ಪೋಯೆ ಪೇರುಗ್ ಪೋದು ಬೊಕ್ಕ ದೊಡಂಬತ್ತೇರು ದೊಡಮ ಅಜ್ಜಿನ ಮೀಪಾಯರು ಅಂಚ ಅಪ್ಪಗೊಂತೆ ಟೈಮ್ ಪೋಂಡು ಬೊಕ್ಕ ವೀಡಿಯೋ ಅಪ್ಲೋಡ್ ಮನ್ಪರೆ ಪೋಯೆ ಅಲ್ಪ ಒಂತೆ ಟೈಮ್ ಪೋಂಡು ಆಂಡ್ ಬತ್ತದು ಇತ್ತೆ ಪೂರ ಉಲಾಯ್ಡ್ ಬೆಚ್ಚ ಮನ್ಪರೆ ಉಂಡು ಕಜಿಪು ಪೂರ ಬಯ್ಯಾಗ ನಾನು ಉಪ್ಪುಲ ಬೆಚ್ಚ ಆವೋಡು ನಲ್ಲ ಆತಿದ್ಯನ್ನ ದಾಲ ಬೇರೆ ಅಂಚ ಇತ್ತೆ ಬತ್ತಿನ ಹತ್ರ ಉಲಾಯಿ ನಾನು ಅವೇ ಪೂರ ಬೆಚ್ಚ ಮನ್ಪುನು ಬೊಕ್ಕ ಎಲ್ಲೆ ಕಾಂಡೆ ಇಟೆ ಪಾರುಂಡು ಬೈಕಿಗೆ ಸೊ ನಿಕ್ಲೆ ನೆಕ್ಸ್ಟ್ ವೀಡಿಯೋ ನನ್ನ ಬೈಕೆದ ತಿಕ್ಕೊಂಡು ಅಂಚ ಈ ವಿಡಿಯೋನು ಇಡೆಗೆ ಎಂಡ್ ಮಂತಂದುಲ್ಲೆ ನಿಕ್ಲೆಗೆ ಇಷ್ಟ ಒಂದೇನು ಇಷ್ಟ ಆಂಡೊಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಏರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಾಡಿದರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.